ಅವರೆಕ್ಕೆ ಬಿಡ್ಪಣ್ಣ ಮಸ್ತ್ ಪೊರ್ಲು ತೋಜುಂಡು ಇಂಕ್ಲೆಗ್ ನವಿಲ್ಲ ಗರಿ ತಿಕ್ಕುಂಡು ಭಾರಿ ಶೋಕು ತೋಜುಂಡು. ನವಿಲು ತುಲ್ಲೆ ಫ್ರೆಂಡ್ಸ್ ದಯವಂಡ ಐಕ್ಲೆಗ್ ಬೊಲಂತಾರಿ ಪಾಡ್ದನಿ ನಾನು ಐಕ್ಲೆ ಪಾಪ ತಿನ್ನಾರಿತ್ತದ ಆಲ ತಿಕ್ಕುಜ್ ಮರಿಯಲೋಡು ಅಂಚ ಪಾಂಡ ಎಡ್ಡೆ ಅಂತೆ ಮಕ್ಕಳು ಶನಿವಾರದಾನಿ ಪಾಂಡ ಭಾರಿ ಎಡ್ಡ ನವಿಲಿಗೆ ಬೊಲಂತಾರಿ ಪಾಡೋಡು ಮಸ್ತ್ ಎಡ್ಡೆ ನಮ್ಮ ಗ್ರಾಚಾರ ಪೂರ ಮಸ್ತ್ ಪೋಪುಂಡುಗೆ ದೂರ ಆಪುಂಗೆ ಅಂಚ ತುಲೆ ಸುಮಾರಿತ್ತ ಒಂಜಿ ಅಂಚ ನಾಯಿ ಪೋಂಡು ಬಲ್ತೊಂದು ಪೋಂಡು ಅಂಚ ಅದು ಒಂತೆ ಬಲ್ತ ಮಸ್ತಿತ್ತ. ಬಲೀಕ್ರತ ಅಂಚ ತಿಂಡ್ರೆ ಬತ್ತಿಂದ ಅದನ್ನು ಒಂಜಿ ತಿಂಗಳು ಉರ್ದಿಂಚು ಬರ್ಸ ಬರೊಂದುಂಡು ಇನ್ನು ಒಂಚೂರು ಬಲೀಕ್ರ ಉಂಡು. ಐಕ್ಲೆ ಭಾರಿ ಖುಷಿ ಆತುಂಡು ನವಿಲ್ಲೆಗ್ ಮಸ್ತ್ ಬರ್ಪನೆಟೆ ಸುಮಾರು ಒಂಜಿ 10-15 ನವಿಲು ಬರ್ಪ ಇನ್ನಿದನ್ನ ಅವೇ ನಾಯಿಲು ಪೂರ ಗಿರ್ತ ಅಂಚ ಅದು ತುಲೆಂಕ್ಲ ನಾಯಿ ಕಾತೊಂದುಲ್ಲೋಲು ಯಾನ್ ಗಿಡ್ಪಾರ ಬಿಡ್ತುಜಿ ಕಾತೊಂದುಲ್ಲೋಲು ಗಿಡ್ಪೊಲಿ ಅಂದು ಸೋಕುಡು ಪಿಜಿ ತಿನ್ಪತುಲೆ ಬಲಂತ ಇತ್ತಂಡ ಪಾರ್ದು ಬಿಡೋಡು ನಿಕ್ಕುಲ್ಲ ಅಂಚೆನೆ ಮಲ್ಪುಲೆ ಎಡ್ಡೆ ಮಸ್ತ್ ಎಡ್ಡೆ ಬೊಲಂತೆ ಪಾಡೋಡುಗೆ ಭಾರಿ ಎಡ್ಡೆಗೆ ನವಿಲ್ಲೆ ಮಕ್ಕಳು ತರತ್ತದು ಪಾಡೋಡುಗೆ ನಮ್ಮ ಮನೆ ಎಂಚಿನಾಂಡಲ ಸನಿಗ್ರಾಚಾರ ಪೂರ ಪೋಪುಂಡುಗೆ ಅಂಚ ಎಡ್ಡೆ ಅಂಚ ಬಾಂಡ ಇಲ್ಲ ಕಲ್ಲರ್ ಉಂಡು. ಅವಳು ನವಿಲು ತೊಲೆ ಆಯ್ತಾ ನೀಲಿ ಕೆಕ್ಕಿಲ್ದ ಅಲ್ಪ ಮಸ್ತ್ ಪೊರ್ಲು ತೋಜುಂಡು ತೊಲೆ ನೀಲಿ ಉಂಡು ಕೆಲವೆತ್ತ ಕೆಕ್ಕಿಲ್ ಪಚ್ಚೆ ಉಂಡು.
ಒಂದಿನ ಬತ್ತನದುಲೆ ನೇಲೆ ನವಿಲು ಮಸ್ತ್ ಮಲ್ಲ ನವಿಲಪ್ಪ ಆಯ್ತಲ್ಲ ನೀಲಿ ಉಂಡು ಕಂಟೆ ಎಲ್ಲ ಅಲ್ಪ ಕೌಲೊಂಜಿ ನವಿಲು ಕುಲೊಂದು ಗುಡ್ ಮಿತ್ತ ಕಲ್ಲುಡು ಅವಲನ್ನೊಂದುಲ ಸೇಮ್ ಬೊಕ್ಕ ಅಂದೂರು ಅಡ್ಡಿಯಲ್ಲಿ ಇಲ್ಲಿಯ ತೋಜುನ ಇದು ಕಿನ್ನಿಲ ಅದು ಉಪ್ಪೋಡು